हाय फ्रेंड्स चिकन मस्त रेसिपी मलपरग आपुंडु आयट ಒಂಜಿ जिंजर चिकन इनी नम जिंजर चिकन ಎಂಚ मल्पुन पंद तूक एन चैनल सब्सक्राइब मल्द जांड प्लीज एन चैनल सब्सक्राइब मल्पले लाइक कोरले अंचने शेर ला मल्पले जिंजर चिकन मल्परग यान अर्ध केजी आत चिकन गे तोंदे 1 स्पून दात जीरिगे पौडर 1 स्पून कोत्तंबरी पौडर पंड धनिया पौडर 1 स्पून दात रेड चिल्ली पौडर 1 स्पून दात पेपर पौडर जिंजर रेड इंच दात जिंजर यान ई तर किन्ने किन्ने कट मल्त दीते 1 स्पून जिंजर गार्लिक पेस्ट आयन काय मुंचिन ई तर कट मल्त दीते 1 कप दात स्प्रिंग ओनियन 1 कप दात कोत्तंबरी सोप्पु कट मल्दीते अंचने रेड मल्ल सैज नीरुಳ್ಳಿ 1 स्पून दात सोया सॉस 1 कप दात टೊಮೆಟೊ प्यूरी 1 कप दात ಮೊಸರು ಎಣ್ಣೆ ಚಿಗೆ ಎತ್ತು ಬೋಡ ಹಾಕೊಂಡು ಆತು ಉಪ್ಪು ಕಣಾಲೆನ ಮೀಡಿಯಂ ಫ್ಲೇಮ್ ಮಾಡಿ ಬೆಚ್ಚಾವರೆ ದೀತೆ ಬೆಚ್ಚಾಯಿನೆ ಐಕ್ ಒಂತೆ ಎಣ್ಣೆ ಪಾಡುವೆ ಎಣ್ಣೆ ಬೆಚ್ಚಾವಡು ಎಣ್ಣೆ ಬೆಚ್ಚಾಯಿನೆ ಐಕ ಕಟ್ಟು ಮಲ್ದಿತ್ತಿನ ಶುಂಠಿನ್ಲ ಪಾಡುವೆ ಶುಂಠಿ ಒಂತೆ ಎಣ್ಣೆಡು ಇಂಚನೆ ಲೈಟ್ ಅದು ಫ್ರೈ ಆವಡು ಶುಂಠಿ ಪಾಡ್ದು ಒಂತೆ ಫ್ರೈ ಆಯ್ಬೇಕ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಲ್ಯಾನ್ ಪಾಡೊಂದುಲ್ಲ ಒಂದು ಅಜ್ಜಿ ಮೂರಿ ಪೋಪಿನ ಮಟ್ಟ ಇಂಚನೆ ಫ್ರೈ ಮಾಡ್ತದ ಗಾರ್ಲಿಕ್ ಪೇಸ್ಟ್ ಫ್ರೈ ಆಯ್ಬೇಕ ನಾನು ಕಟ್ ಮಲ್ದಿತ್ತಿನ ನೀರುಳ್ಳಿನ್ಲ ಪಾಡೊಂದುಲ್ಲ ನೀರುಳ್ಳಿಲ ಐಕೊಟ್ಟಿಗೆ ಫ್ರೈ ಆವಡು ಅಂತೆ ಕೊಟ್ಟು ನೀರುಳ್ಳಿ ಒಂತೆ ಕಲರ್ ಚೇಂಜ್ ಆಯಿನೆ ಐಕ್ಯಾನ ಚಿಲ್ಲಿ ಪೌಡರ್ಲ ಪಾಡೊಂದುಲ್ಲ ಅಂಚನೆ ಪೆಪ್ಪರ್ ಪೌಡರ್ ಜೀರಿಗೆ ಪೌಡರ್ ಧನಿಯಾ ಪೌಡರ್ ಪಂಡ ಕೊತ್ತಂಬರಿ ಪೌಡರ್ ಅವನ್ನೆಲ್ಲ ಪಾಡುವೆ ಒಂದೇ ಉಪ್ಪುಲ ಪಾಡೊಂದಿಲ್ಲ ಇಷ್ಟೇನೆ ಪಾಡ್ದು ಕರೆಕ್ಟೇ ನಾನು ಅವರ ಮಿಕ್ಸ್ ಮಾಡ್ತುವೆ ಇದೇನ ಟೊಮೆಟೊ ಪ್ಯೂರಿಲ್ಲ ಪಾಡೊಂದಿಲ್ಲ ಪಾಡ್ದು ನಾನು ಅವರ ಕರೆಕ್ಟಾಗಿ ಮಿಕ್ಸ್ ಮಾಡ್ತುವೆ ಟೊಮೆಟೊ ಪ್ಯೂರಿ ಮಿಕ್ಸ್ ಆಯಿನೆ ಎಣ್ಣೆಟ್ಟು ಅರ್ಧ ಕೊತ್ತಂಬರಿ ಸೊಪ್ಪು ಪಾಡೊಂದಿಲ್ಲ ಅವೆಲ್ಲ ಒಂದು ಮಿಕ್ಸ್ ಮಾಡ್ತೇವೆ ಕೊತ್ತಂಬರಿ ಸೊಪ್ಪು ಪಾಡ್ದಾಯ್ಬೇಕ ಒಂದು 2 ನಿಮಿಷ ಬೇಯಾಡು ಬೇಯ್ದಾಯ್ಬೇಕ ಇತ್ತೆ ಅನ್ನಕ್ಕೆ ಕ್ಲೀನ್ ಮಲ್ದಿತ್ತಿನ ಚಿಕನ್ ಪೀಸ್ಲ ಪಾಡೊಂದಿಲ್ಲ ಚಿಕನ್ ಪೀಸ್ ಪಾಡ್ದಾಯ್ಬೇಕ ಮೊಸರುಲ್ಲ ಪಾಡುವೆ ಪಾಡ್ದು ಒಂದು ಮಿಕ್ಸ್ ಮಲ್ಪೆ ಅದು ಕರೆಕ್ಟಾದ ಮಿಕ್ಸ್ ಮಲ್ತೆ ಇತ್ತೆ ಅನ್ನೊಂದೇನು ಮುಚ್ಚಿದಿಪ್ಪೆ ಒಂದು 5 ನಿಮಿಷ ಇಂಚನೆ ಎಡ್ಡೆಡು ಬೇಯಡು ಚಿಕನ್ ಪೀಸ್ ಬೇಯ್ಪರದಿದ್ದು 5 ನಿಮಿಷ ಅಂಡು ಇತ್ತೆ ದಾದಾತನ ಪಂತೂಕ ಅರಡು ಒಂತೆ ಎಣ್ಣೆ ಪೂರ ಬುಡ್ತುಂಡು ಕಲರ್ಲ ಒಂತೆ ಚೇಂಜ್ ಆಗ್ತುಂಡು ಹೊರನ ಶೋ ಕಡೆ ಮಿಕ್ಸ್ ಮಾಡ್ತೇವೆ ನನ್ನ ಮಾತೆಲ್ಲ ಮಿಕ್ಸ್ ಮಾಡ್ತಾ ಇವಾಗ ನೆಕ್ಕ್ಯಾನ ಗೆತ್ತಿತ್ತಿನ ಸೋಯಾ ಸಾಸ್ಲ ಪಾಡೊಂದುಲ್ಲ ಅಂಚನೆ ಕಾಯಿ ಮುಂಚಿರ ಪಾಡುವೆ ಸ್ಪ್ರಿಂಗ್ ಆನಿಯನ್ಲ ಪಾಡೊಂದುಲ್ಲ ಒಂತೆ ಉಪ್ಪು ಕಮ್ಮಿ ಇರ್ತದೆ ಎಣ್ಣೆಕ್ಕಿತೆ ಉಪ್ಪುಲ ಪಾಡೋದಿಲ್ಲ ಒಂತೆ ಉಪ್ಪು ತೂದು ಪಾಡೋಡು ಇತ್ತೆ ನಾನು ಅವರ ಶೋ ಕೂಡ ಮಿಕ್ಸ್ ಮಾಡ್ತೇವೆ ಈ ಥರ ಮಿಕ್ಸ್ ಮಲ್ತ ಆಯ್ಬೇಕ ನಾನು ಅವರ ಮುಚ್ಚಿದ್ದೀಪೆ 5 ನಿಮಿಷ ನಾನು ಅವರ ಬೇಯಾಡು
ಮುಚ್ಚಿದ್ದು 5 ನಿಮಿಷ ಅಂಡ್ ಇತ್ತೆ ಎಣ್ಣೆಲ್ಲ ಬುಡ್ದು ಕರೆಕ್ಟಾದ ಬೇಯ್ದುಂಡು ತುಲೆ ಶೋ ಕೂಡ ಬೇಯ್ದುಂಡು ಇತ್ತೆ ಈತ ಬೇಂಡಯ್ಯ ಉಂಡು ಚಿಕನ್ ಇತ್ತಾನ ನೆಕ್ ಒರದಿನಂಚಿನ ಕೊತ್ತಂಬರಿ ಸೊಪ್ಪುನ್ನ ಒಂದು ಇಂಚ ಬಿರ್ಕುವೆ ಬಿರ್ಕದು ನಾನು ಅವರ ಫೈನಲಿ ಮಿಕ್ಸ್ ಮಲ್ಪುವೆ ಅಂಚನೆ ಜಿಂಜರ್ ಚಿಕನ್ ರೆಡಿ ಆಂಡ್ ತುಲೆ ಇದು ಶೋಕಾದ ಕಲ್ಲರ್ ಬರ್ತದೆ ಬೇಯ್ದೊಂದು ನಾನು ಗ್ಯಾಸ್ ಆಫ್ ಮಲ್ಪುವೆ ಜಿಂಜರ್ ಚಿಕನ್ ರೆಡಿ ಆಂಡ್